ಹಾಯ್ ಫ್ರೆಂಡ್ಸ್, ಇನ್ನಮ ರವಾ ವಡ ಇಂಚ ಮಲ್ಪುನಂದು ತೂಕ ಮೆದುವಡ ಮಲ್ಪರೆ ಮಸ್ತ್ ಮಲ್ಲ ಪ್ರೊಸೀಜರ್ ಉಂಡು. ಆಯ್ದು ಒಂದು ಸುಲಾಬಡು 10-20 ನಿಮಿಷಡು ವಡ ರೆಡಿ ಆಪುಂಡು. ಮೂಲಿಯಾನು 1 ಕಪ್ ರವ ದೆತೊಂದೆ, ಬಾಂಬೆ ರವ ಪನ್ಪೇರು ಸಪೂರ ಸಜ್ಜಿಗೆ ಅವೆಂದೆ ತೊನೊಡು. ಉದಕ್ಕಿತ್ತೆ ಉಪ್ಪು ಪಾಡ್ಗ ರುಚಿಗೆ ಏತು ಬೋಡ ಆಪುಂಡ ಉಪ್ಪು ಪಾಡುಲಿ ಯಾನು ಮೂಲು ಅರ್ಧ ಚಮಚ ದೆತೊಂದೆ, 1/4 ಚಮಚದಾತು ಜೀರಿಗೆ ಪಾಡಿಯೆ. ಒಂದು ಈತ ರವೆ ಇಟ್ಟು ಒಂಜಿ ಆಜಿ ವಡ ಆಪುಂಡು. ಉದಕ್ಕಿತ್ತೆ 2 ಕಾಯಿ ಮುಂಚಿ ಒಂಜಿ ಕಿನ್ಯ ತುಂಡು ಶುಂಠಿ ಮೊಕೊಂತೆ ಬೇವ್ರ ಸೊಪ್ಪು ಒಂದನಿತ್ತೆ ಸಪೂರ ಮಲ್ತದು ಕೊಚ್ಚಿದು ಪಾಡುಡು. ಇತ್ತೆ ನಮನೆಕ್ ಮೊಸರು ಪಾರ್ಕ ಯಾನ್ ಮೂಲ ಅರ್ಧ ಕಪ್ಪು ಮೊಸರು ದೆತ್ತೊಂದೆ, 1 ಕಪ್ಪು ರವಗ ಅರ್ಧ ಕಪ್ಪು ಮೊಸರು. ಇತ್ತೆ ಸೋಡಾ ಪಾಡ್ಗ ಒಂಚೂರು ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ಪೊಡು. ಇತ್ತೆ ಒಂದು ಗಟ್ಟಿಂದು ತೋಜುಂಡ ಒಂತೆ ನೀರು ಪಾಡುಡು ಆಪುಂಡು. ಅಲ್ಲೇ ಎನ್ನ ಮೊಸರು ಒಂತೆ ದಪ್ಪ ಇತ್ತನ ಅಂಚಾದ ನೀರು ಪಾಡುಡು. ಮೊಸರು ತೆಲುಪಿತ್ತನ ನೀರು ಪಾಡಿನಾಗ ತೆಜ್ಜಿ ಮತ್ತು ಲಾಯ್ಕಡೆ ಮಿಕ್ಸ್ ಮಲ್ಪೊಡು. ಇಂಚ ಗಟ್ಟಿ ಎದಿವೋಡು ಹೆಚ್ಚ ತೆಲುಪು ಆರಬಲ್ಲಿ ಒಂದೊಂಜಿ 10 ನಿಮಿಷ ಇತ್ತು ದೀಕ 10 ನಿಮಿಷ ಆಂಡು ಇತ್ತದುಲೆ ಒಂದು ಸಾಫ್ಟ್ ಆತುಂಡು. ಇತ್ತೆ ನಮ್ಮ ಒಂದಿಟ್ಟು ವಡ ಮಲ್ಪುಗ ಕೈಟು ಎಣ್ಣೆದ ಪಸೆ ಇಚ್ಚಿನ ನೀರ್ದ ಪಸೆದ ತೊನೋಡು. ಒಂದೇನಿತ್ತೆ ಇಂಚ ವಡ ಮಲ್ಪೊಡು ಮದ್ದೆಡು ಹೊಟ್ಟೆ ಮಲ್ತದು. ಇತ್ತೆ ಒಂದೇನು ಡೈರೆಕ್ಟ್ ಎಣ್ಣೆಗೆ ಪಾಡೋಡು ತೀವರ ಆಪುಜಿ ಅವು ಪತ್ತುಡು ಇಜಿಂಡ ಎಣ್ಣೆ ಬೆಚ್ಚ ಆತುಂಡು. ಇತ್ತೆ ಮೂಲಿಯಾನು ಒಂದಕ್ಕೆ ಒಂಜೊಂಜೆ ವಡ ಮಲ್ತದು ಪಾಡುವೆ. ಒಂಜಿ 4 ಮಲ್ತೆ ಫಸ್ಟ್ಗೆ ಇಂಚ ಇತ್ತೆ ಫ್ರೈ ಮಲ್ಪುಗ ಮೀಡಿಯಮ್ ದಿವೋಡು ಗ್ಯಾಸ್ ಇಜಿನ ಪಿದಾಯ ಕರೆಂಟ್ದು ಉಲಾಯ್ ಬೇಯ್ಪುಜಿ ತುಲೆ ಫ್ರೈ ಆವೊಂದು ಬರೋದುಂಡು. ಫ್ರೆಂಡ್ಸ್ ಮಲ್ತು ತೂಲೆ ಇಲ್ಲಡು ಭಾರಿ ಲಾಯ್ಕ್ ಆಪುಂಡು ಬಯ್ಯದ ಚಾಕ್ ಸ್ನ್ಯಾಕ್ಸ್ ಒಂದೇನು ಗ್ರೀನ್ ಚಟ್ನಿ ಓಲ ತಾರಾಯದ ಚಟ್ನಿ ತೊಟ್ಟುಗು ತಿನ್ನೋಲಿ ಭಾರಿ ಲಾಯ್ಕ್ ಆಪುಂಡು. ಸಾಫ್ಟೆಲ್ಲ ಆಪುಂಡು ಅಂಡ ಮಸ್ತ್ ಮೆದುವಡದಾತು ಸಾಫ್ಟ್ ಆಪುಜಿ ಒಂಚೂರು ಕಮ್ಮಿ ಒಂಚೂರು ಗಟ್ಟಿ ಆಪುಂಡು ಮಲ್ಲೆಜ್ಜಿ ಟೇಸ್ಟ್ ಭಾರಿ ಲಾಯ್ಕ್ ಆಪುಂಡು ಮಾತ್ರ. ರೆಡಿ ಆಂಡು ಮೆದುವಡ ತೂವರೆಲ್ಲ ಭಾರಿ ಲೈಕ್ ತೋಜೊಂದುಂಡು. ಫ್ರೆಂಡ್ಸ್ ನಿಕ್ಲಿಗೆ ಎನ್ನ ಚಾನಲ್ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್.